ನಮಸ್ಕಾರ. ದಸರಾ ಹಬ್ಬದ ಶುಭಾಶಯಗಳು. ಇರೆಗ್ಲಣ್ಣ ಪಲ್ಲೆ. ನಮ್ಮ ಏಪಲ ದೇವಿ ಬಂದಾಗ ಪಿಲಿ ಬರ್ಪುನೊಂದು ಜಾತ. ನಮ್ಮ ದುಂಬುಡಿಂಚಲ ಅದೇ ಇಲ್ಲ ಬಾಲೆಂಚ ನಮ್ಮ ತೂಂದಿತ್ತ ದಾದ ಪಂಡ ಅವು ಜೋಕು ಜೋಕುಲ್ಲ ಬಾರಿ ಆಸೆ ಉಪ್ಪುವ ಏಪ ಪಂಡ ದಸರಾ ಏಪ ಬರ್ಪುನೊಂದು, ಆ ದಸರಾ ಪಿಲಿ ಏಪ ಬರ್ಪುನೊಂದು. ಆ ಪಿಲಿ ಪಂಡ ಕೆಲವೇ ಕೆಲವೇ ಒಂಜಿ ವ್ಯಕ್ತಿಲು ಪಂಡ ಸಿಲೆಕ್ಟೆಡ್ ಒಂಜಿ 4 ಗ್ರೂಪುಲು ಊರು ಒಂಜಿ ಉಪ್ಪುಂಡು. ಐಕೊಂಜಿ ಆ ಮರ್ಯಾದೆ ಅಪಗ ಮಾತ್ರ ಪಂಡ ಏತು ಒಂಜಿ ಪೊರ್ಲುಡು ಪಂಡ ಅಕುಲು ಏತು ಒಂಜಿ ಒಂಜಿ ಶ್ರದ್ಧೆ ಭಕ್ತಿಡು ಆ ಪಿಲಿನ ಪಾಡುವೇರು ಒಂಜಿ ಅಪ್ಪನ ಸೇವೆ ಪಂಡದು ಒಂಜಿ 3-4 ದಿನ ಆತೆ. ಇತ್ತೆ ದಾದಾತನು ಪಂಡ ಒಂಜಿ ಕಮರ್ಷಿಯಲ್ ಟೈಪ್ ಆದ್ಪೋತು ತುಲೆ ಒಂಜಿ ಉದ್ಘಾಟನೆ ಆದಾಗ ಒಂಜಿ ಪಿಲಿ, ಇಂಚಿ ಮದಿಮೆಗೆ ಆದಾಗ ಪಿಲಿ, ಇಂಚಿ ಒಂಜಿ ಕಾರ್ಯಕ್ರಮ ಆಂಡಲ ಪಿಲಿ. ಆ ದಾದ ಗೊತ್ತಿಲ್ಲ ಕೆಲವು ಕಮರ್ಷಿಯಲ್ ಲಾ ಒಂದುಂಡು. ಒಂದು ಬಾರಿ ಬೇಜಾರ್ ಸಂಗತಿ ದಾಯ ಪಂಡ ನಮ್ಮ ಒಂಜಿ ಸಂಸ್ಕೃತಿ ಸಂಸ್ಕಾರ ಪಂಪಿನ ಉಂಡತೆ ಆ ಒಂಜಿ ವಾಣಿಜ್ಯೋದ್ಯಮ ಕಮರ್ಷಿಯಲ್ ಆದ ನಂಗೆ ಬಾರಿ ಬೇಜಾರಾಪುಂಡು. ನನೊಂಜಿ ತುಲೆ ನಮ್ಮ ದುಮ್ಮು ಮತ ಪ್ರತಿ ಕಾರ್ಯಕ್ರಮ ಪಿಲಿ ಇಜ್ಜಾಂಡ್. ಇತ್ತೆ ನಮ್ಮ ಎಂಚಿನ ಕಾರ್ಯಕ್ರಮ ಅಂದ್ರೆ ಪಿಲಿ ದುಮ್ಮು ಮೊಸರು ಕುಡಿಕೆಗೆ ನಮ್ಮ ದಾದ ಪಂಡ ಉಡುಪಿದ ಅಂಚೆ ತೂವಂತ ಪಿಲಿಕ್ಲಿಗೆ ಐದು ಪಕ್ಕ ದಸರುಗೆ ನಮ್ಮ ಕಾಪೊಡು ದಸರಾ ಮುಟ್ಟ ಕಾಪೊಡೆ ನಮ್ಮ ಏತು ಬಂಗಾಂಡಲ ಆ ಪಿಲಿ ಬರೋಡು ಅಂಚಿನ ಅಲ್ಪ ಈ ಆ ಪಿಲಿತ ಮರ್ಯಾದೆಯಿಂದ ಎತ್ತು ಕುಡಿಯರ ತಂದು ಒಂಜಿ ಬೇಜಾರ್ಲ ಒಂದುಂಡು ಮನ್ಸುಲಾಯಿ. ಕೆಲವೊಂಜಿ ಪ್ಲಾಟ್ಫಾರ್ಮ್ ರಾಜಕೀಯವಾದ ಕೆಲವು ಕಾಂಪಿಟೇಷನ್ ಬಂದದ್ದು ಅಂಚೆ ಕೆಲವು ಕಲ್ಚರ್ ಉಂಡತೆ ನಮ್ಮೊಂಜಿ ನಮ್ಮನೆ ಆಯ್ನ ತುಳುನಾಡ ಕಲ್ಚರ್ ಉಂಡತೆ ಅವಕ್ಕೆ ಪೆಟ್ಟು ಬೂರ ಬಲ್ಲಿ ಪನ್ಪುನ ಒಂಜಿ ಕಾಳಜಿ ಕಳೆ ಕಲಿ ಇಂಕ ಇನಿಕಲ ಉಂಡು. ಸೋಲ್ಮೇಲೆ ಸೋಲ್ಮೇಲೆ ಡಾಕ್ಟರ್ ಐತ ನಡುಟು ಪಾತೆರ ಬಂಡ್ರ ಅವು ಬಾರಿ ಯೋಚನೆ ಅಲ್ಪಡ ಪಾತೆರ ಇನಿ ಮದ್ಮೆದ ಮಂಟಪಗು ಮದಿಮಲೆ ಪಿಲಿ ನಲ್ತೊಂದು ಗೋಪಿನ ಪರಿಸ್ಥಿತಿ ಪಿಲಿಯಾ ಕೊಡೊಂಜಿ ನಮೂನೆದ ನಲಿಕೆನ. ಸರಿ ಸೊಲ್ಮೇಲೆ ಅಣ್ಣ ಸೊಲ್ಮೇಲೆ. ಅತ್ ಇತ್ತೆ 6 ಪಣ್ಣಿನ ಇಂಚಿನ ಅಂದಕೇಂಡ ಆ ಪಿಲಿ ನಲಿಕೆಗೆ ಒಂಜಿ ಸಾಂಪ್ರದಾಯಿಕ ಹಿನ್ನೆಲೆ ಇತ್ತು. ಇನಿ ಆ ಸಾಂಪ್ರದಾಯಿಕ ಹಿನ್ನೆಲೆ ಎಂದೇ ಇದೆ ಪಿಲಿತ ಮರ್ಯಾದೆ ಪೋತು ಒಂದು ಮರ್ಯಾದೆ ಪಿಲಿತ ಪೋಪುಜಿ ಆ ಪಿಲಿತ ಆ ವ್ಯವಸ್ಥೆಗುಂಡತ್ತೆ ಆ ಧಾರ್ಮಿಕ ಚೌಕಟ್ಟಿಡ್ದು ಪಿದೈ ಅಪ ಬತ್ತಡ ಅಪಗ ಅವು ಪಂತಾಂಡ್ ಪಂತ ಆದ ಮಾತ್ರ ಆತ್. ಕೆಲವು ಕಡೆಕ್ಲೇಡು ನಮ್ಮ ತೂಪ ಪಕ್ಷದ ಲೆಕ್ಕೊಡು ಪಿಲಿಕ್ಕುಲು ನಲಿಪುನೆನ್ನ ನಮ್ಮ ತೂಪ ಪಂತೋಲೆನ್ನ ತೂಪ ಅಪಗ ದಾದಾಪುಣ ಒಂದು ಪನ್ನಾಗ ಆ ಒಂಜಿ ರೀತಿದ ಆ ನಿಯಮ ನಿಯತ್ತು ತತ್ತದು ಆ ಕಲೆತ್ತ ಆರಾಧನೆ ಆಪುಂಡು. ಕಲೆ ಪನ್ಪಿನ ಒಂಜಿ ಆರಾಧನೆ ಆರಾಧನಾ ಕಲೆವು ಪಿಲಿನಲಿಕೆ ಪನ್ಪಿನ ಒಂಜಿ ಆರಾಧನಾ ಕಲೆ ಅತ್ತೆ ಆಚರಣೆ ಕಲೆ ಎಲ್ಲ ಅಂದು ಪಿಲಿನಲಿಕೆ ಅತ್ತೆ ಅಂಚಾದ ಅವೇನು ಒಂಜಿ ರೀತಿದ ವ್ಯವಸ್ಥೆದ ನಡುಟ್ಟು ಎಡ್ಡೆ ರೀತಿಡು ಪತ್ತೊಂದು ಪೋಂಡ ಎಡ್ಡೆ ಈಜಿಂದ ಪಿಲಿತ ಮರ್ಯಾದೆ ಪೋಪುಂಡು ಪನ್ಪಿನ ಅರ್ನ ಒಂಜಿ ಲೆಕ್ಕೊಡು ಸರಿ ಉದ್ದೇಶ ಆ ವಿಚಾರಡು ಯಾನೊಂಜಿ ವಿಚಾರದಾರ ಬಂದ್ಕೊಂಡು ಇಂಚಿನ ಒಂಜಿ ರಡ್ಡು ಮೂಜಿ ವಿಚಾರ ಬೈದಂಡು ಎಂಕುಲು ಸಾಧಾರಣ ಪೋಪಿನಲ್ಪ ಪೂರ ಅಥವಾ ಒಂಜಿ ಒಂಜಿ ಪಂತ ಒಂಜಿ ಏರ್ಪಾಡ್ಸಾನಾಗ ಪೂರ ಎಂಕಲ್ನ ಒಂಜಿ ಕೆಲವು ನಿಬಂಧನೆಗಳು ಉಪ್ಪುಂಡು ಎಕಡಾರ ಪಂಡೇರು ಕೆಲವು ಮಾತ ಬಣ್ಣಗಾರಿಕೆ ಇಂಚನೆ ಪೋಡು ಅರಿತ ಮುಡಿ ದಕ್ಕೋಡು ಮತ್ತು ದುಂಬುದ ತಾಸೆ ಚರ್ಮದ ಬೋಡು ಪೂರ ಪಣಪ ಎಂಗುಲು ಆಂಡ ಮಸ್ತ್ ನಿಬಂಧನೆಗಳು ಉಂಡು. ಆ ಕರೆಕ್ಟ್ ಅದು ಎಂಕ್ಲೆಗ್ ಪಿಲಿ ನಲಿಕೇಟ್ ಆವಡು ಪಿಲಿ ಒಂದೇಟು ಒಯ್ಟ್ಲ ಆ ವೇದಿಕೆಟ್ ದಾಲ ಸಂಬದ್ಧ ಅಂದು ಜನಕುಲೇ ತೋಜರೆ ಬಲ್ಲಿ ನಿಕುಲ್ಲ ಮಲ್ಪರೆ ಬಲ್ಲಿ ಆಚರಣೆ ಅವು ಈರು ಪಂಡ್ಲೆಕ ಮಲ್ಲ ಒಂಜಿ ಜಾನಪದ ಕಲೆ ಅವು ಆರಾಧನೆ ಆರಾಧನಾ ರೂಪುಡೆ ನಮ್ಮ ಸಂಸ್ಕೃತಿನ ನಂಗೆ ಎಂಚ ಕೊಡ್ತೀರಾ ನಮ್ಮ ಅಂಚನೆ ಮುಂದುವರಿತು ನನದ ಜನರೇಷನ್ಗಳ ನಮ್ಮ ಅಂಚನೆ ಕೊರಡು ಪನ್ಪಿನೇನು ಮಾತಿರ್ಲ ಮಾತಿರಿಗಳ ಕಲಕಳಿಲ ಉಂಡು ಮಾತಾ ಪಬ್ಲಿಕ್ಗಳ ಮಸ್ತ್ ಕಲಕಳಿ ಉಂಡು ಇಂಚಿನ ಮಸ್ತ್ ಕೆಲವು ವಿಚಾರಗಳು ಪನ್ಪೇರು ಕಮರ್ಷಿಯಲ್ ಆಂಡ್ ಪನ್ಪಿನಿ ವೈಭವೀಕರಣ ಆನಗ ಕೆಲವು ಮಾತ ಕಮರ್ಷಿಯಲ್ ಆಪ್ ಉಂಡು ಅವೇನು ನಿಯಮಬದ್ಧವಾದ ಆನಾತ್ ಅರ್ಥಪೂರ್ಣವಾದ ಮಲ್ಪರೆಗೆ ಒಂಜಿ ಪ್ರಯತ್ನ ಎಂಗುಲ್ಲ ಐತ ಇಡೆಟ್ ಎಂಚಿನ ತೋಜುಂಡು ಕೇಂಡ ನವೀನ್ ಶೆಟ್ಟರ್ ಪಣಿಲೆಕ್ಕ ಇತ್ತೆ ಪಂತ ಆಯಿ ಬೊಕ್ಕ ಒಂಜಿ ಚೂರ ಒಂಜಿ ಆ ಸಿಸ್ಟಮ್ ಬರೋದುಂಡ ಅಂದು ತೋಜುಣಿ ಇತ್ತೆ ದೈವಾರಾಧನೆ ಆ ರೀತಿ ನಿಯಮ ತತ್ತನಂಡ ಅವು ಬಾರಿ ಮಲ್ಲ ತಪ್ಪು ಉಂದು ಎಂಚಿನ ಅಂದ್ಕೇಂಡ ಉಂದೊಂಜಿ ನಲಿಕೆ ನಲಿಕೆ ಆ ನಲಿಕೆ ಆ ನಲಿಕೆಗೆ ಈ ಪಂತೋಲು ಬತ್ತದ ಇತ್ತೆ ನಿಜವಾಯಿನ ಐತ ಪೂರ್ವ ಕಟ್ಟಿನ ಪತ್ತೊಂದು ಪೋಪಿನಂಚಿನ ವ್ಯವಸ್ಥೆಗೆ ಬೈದ. Hello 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 ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಯಾರಣ್ಣ? ಯತಿನ್. ಪಿಲಿ ಬತ್ತಂಡು ಪಿಲಿ ಅದೇ ಗೊತ್ತಣ್ಣ ನಮ್ಮ ಓಲ ಒಂಜಿ ಹಿರಿಯಕ್ಲ ಸಂಪ್ರದಾಯಕ್ಕೆ ಯಾಪಲ್ಲ ಕಟ್ಟೆ ಕಟ್ಲೆ ಪೋರೆ ಬಲ್ಯನ ದರಿಯರೆ ಬಲ್ಲಿ ಅನ್ನ ದಾಯ ಗೊತ್ತಂಡೆ ಎಂಕಲ್ ದಾದೆ ಗೊತ್ತಂಡೆ ಎಂಕಲ್ ಒಂಜಿ ಕುದ್ರೋಳಿ ದೇವಸ್ಥಾನಕ್ಕೆ ಪಿಲಿ ಜಪಡೋಣ ಮಂಜಲ್ ಮೈಯಿಂದ ನಾಮನ ಪಿಲಿಯ ಒಂದು ಇನಿಕಿಲ ಫಸ್ಟ್ ಮರ್ಯಾದೆ ಬಾರಿ ವರ್ಷದ ಪಿಲಿ ಅವು ಫಸ್ಟ್ ಮರ್ಯಾದೆ ಕೊರಪಿನ ಕುದ್ರೋಳಿ ಅಲ್ಲ ಹಿರಿಯಕ್ಲ ಸಂಪ್ರದಾಯ ಪ್ರಕಾರ ನಡಪಡೋಣ. ಅಂದ್ ಖಂಡಿತ ಹಿರಿಯಕ್ಲ ಸಾಂಪ್ರದಾಯಿಕ ಯಾಪಲ್ಲ ದರ್ಪರೆ ಪೋರೆ ಬಲ್ಲಿ ನನ್ನಂತ ತುಂಬ ಕಾಲಕ್ಕೆ ಹಿರಿಯದಕ್ಲ ಸಾಂಪ್ರದಾಯಕನೇ ಬರ್ತೀನಿ ನಾನು ಅಂದ್ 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 ಐಕಿನೇ ಮನ್ ಬರೋಣ ಖಂಡಿತ ಅವು ಬತ್ತಿಂಡ ಬಾರಿ ಎಡ್ಡೆ ದಯಂದ್ ಪನ್ನಾಗ ಆ ದುಮ್ಮುದ ಫೇಸ್ಬುಕ್ ಸಂಪ್ರದಾಯನು ಮೀರ್ದು ಪೊಯ್ಸಾತ ಉಂಡತ್ತ ಅವು ಬೊಡ್ಡ ರಿಟರ್ನ್ ಹಾಕೊಂದುಂಡು ದಯಂದ್ ಪನ್ನಾಗ ಆ ಪಿಲಿನ ಅಲಿಕೆದ ಪಿರ ಉಡ್ದು ಒಂಜಿ ಭಯ ಭಕ್ತಿ ಬೋಡು ದಾಯಗೆ ತುಳುನಾಡದ ಪ್ರತಿಯೊಂಜಿ ಆಚರಣೆದ ಪಿರ ಉಡ್ಲ ದೇವೇರುಲ್ಲೇರು ದೇವೇರುಲ್ಲೇರು ರಂಗ ಪಾಟ್ನಾಗ ಐಕ್ ಊದು ಪಾಟ್ನಾಗ ಐಕ್ ಪೂರ ಕ್ರಮ ಉಂಡಣ್ಣ ಬೊಕ್ಕ ಬೊಕ್ಕ ಕೆಂಪು ಕಪ್ಪು ಪೂರ ಪಾಟ್ನಾಗ ಪೈಂಟ್ ಹಾಕಿನ ಐಕ್ ಒಂಜಿ ಕ್ರಮ ಉಂಡು ಅಂದ್ ಅಂದ್ ಬಾರದಿರತ ಕ್ರಮ ಉಂಡು ಅಂದ್ ಅಂದ್ ನಾವೇನು ಕಟ್ಟನ ಒರಿಪಾವನಂಚಿನ ಪ್ರಯತ್ನನು ಆ ಪಿಲಿತ ವ್ಯವಸ್ಥೆ ಮಲ್ತೊಂದು ಪೋಂಡ ಎಡ್ಡೆ ಸೊಲ್ಮೇಲೆ ಸೊಲ್ಮೇಲೆ ಅವೇ ಆ ತುಲೆ ಪ್ರತಿ ಒರಿಯಾಗಲ ಆ ಕಲೆತ್ತ ಮಿತ್ತ ಏರು ಪಿಲಿ ಪಾಡುವೆ ಇತ ವೆಂಕಟೇಶ್ ಅಣ್ಣೆ ಐಟ್ ಸಂಪೂರ್ಣ ಒಂಜಿ 42 ವರ್ಷೊಡ್ದು ಇಂಚಿ ಅವೇನು ನಡಪ ಒಂದು ಬೈದಿನಾರ ಆಯಿನೆಟ್ಟಾತರ ಐತ ಮಿತ್ತ ಏತ್ ಭಯ ಭಕ್ತಿ ಪೋಡಿಗಾರಿಗೆ ಉಂಡು ಒಂದು ಪನ್ನಾಗ ಅಲ್ಪ ಜೋಕುಲಟ್ಟಿಗೆ ಒಲ್ಪಲ ಆವರೆ ಬಲ್ಲಿ ಅಲ್ಪ ಒಲ್ಪಲ ಕೋಂಗಿ ಕೋರೆ ಆವರೆ ಬಲ್ಲಿ ದಾಯಗಿಂದು ಪನ್ನಾಗ ಪಾಡುನು ಅವು ವೇಷ ಆದುಪ್ಪು ಅಂಡ್ ಆ ವೇಷದ ಪಿರವುದ ಶಕ್ತಿ ದಾದ ಅವೇನು ನಿಜವಾದ ತೂವೊಂದು ಪೋಡು ಒಂಜಿ ಬಣ್ಣ ಪಾಡು ನೆಟ್ಟಲ ಒಂಜಿ ಸತ್ಯ ಉಂಡು ಒರಿ ಯಾನತ್ತೆ ಒಂಜಿ ತಾರಾಯ್ದೆಪ್ಪುನ ಬೇಲೆದಾಯಿ ಒರಿ ಕೃಷಿಕೇಂದಾಂಡ ಪುಲ್ಯಕಾಂಡೆ ಪೋದು ತಾರೆಗೆ ಕೈ ಮುಗಿದು ಐಡ್ದು ಬೊಕ್ಕ ಮಿತ್ತು ಪೋಪಿನಿ ಐಡ್ದು ಬೊಕ್ಕ ಮಿತ್ತು ಪೋಪಿನಿ ಆತು ಮಾತ್ರ ಆತು ಒಂಜಿ ಹೋಟೆಲ್ದಾಯಿ ಆಯ್ ಹೋಟೆಲ್ ಗಿರಾಕಿಲೆಗೆ ಕೊರೊಡ್ಡ ದುಂಬು ಒಂಜಿ ಚೂರು ಚಾ ಮಲ್ತದ ತಿನರೆಗಂತದ ಆಯ್ ಮಾರ್ಗೋಗು ತಾದಿ ಪಾಡ್ದು ಬೊಕ್ಕ ಉಲಾಯ್ದು ತನ್ನ ಬೇಲೆ ಮಲ್ಪುನು ಪಂಡ ಪ್ರತಿ ಪ್ರತಿಯೊಂಜಿ ಕೆಲಸದ ಪಿರ ಉಡ್ದು ಒಂಜಿ ಭಯ ಬೊಕ್ಕ ಭಕ್ತಿ ಇತ್ತಿ ನಾವು ಅವು ನಮ್ಮ ಸಂಪ್ರದಾಯ ಅಂಚಾದ ಆ ಪಿಲಿ ನಳಿಕೆಡ್ಲ ಅವು ಬೋಡು. ಹಲೋ ಶ್ರೀಮಂತ ಪಿಲಿ ಕಲ್ಕೂರ ನಮ್ಮ ಪಿಲಿಬಾಡ್ನಕುಲು ಪಾಪದಕುಲು ಒಂದು ಕೆಲವರು ಎಂದುಪ್ಪರೆ ಕೋಟಿ ಗಟ್ಟಲೆ ಎತ್ತಿನಕುಲ್ಲ ಪಿಲಿಬಾಡುವರು ಆರೋಜಿ ಕೋಟ್ಯಾಧೀಶರು ಏರವು ಕಲ್ಕೂರ್ ರಂಜನ್ ಕಲ್ಕೂರ್ ಒಂದು ಬಣ್ಣ ಪೂರ ಒಂದೆಟ್ಟೆ ಬಾಡು ಕೋಟ್ಯಾಧಿಪತಿಗಳೆಲ್ಲ ಒಂಜಿ ಪಿಲಿತ ಒಂಜಿ ಒಂದು ಉಂಡು ಪನ್ಪಿನ ಉಂದೇನು ನಮ್ಮ ಪಿಲಿಲ ಮಲ್ಲಂಡು ಕೋಟಿ ಕಟ್ಲೆದ ಕಾರಡ್ ಪಿಲಿ ಪಾಡೊಂದು ಕೃಷ್ಣದೇವರನ ಒಂದೇಕ್ ಪೋಪೇರಾರು ಕೃಷ್ಣದೇವರನ ಮಠೊಟ್ಟು ಪೋತಾರ್ ನಲಿಪುವೇರು ಪಿಲಿಯೇ ಡ್ರೈವ್ ಮಲ್ತ ಹೋಪಿನಿ ಪಿಲಿಯೇ ಡ್ರೈವ್ ಮಲ್ತ ಹೋಪಿನಿ ಅಲ್ಲೇ ಉಂದೇನು ತೂವರೆಗೆಲ್ಲ ಮಸ್ತ್ ಜನಕುಲು ಉಳ್ಳೇರಿಗೆ ಏತ ವರ್ಷದಿಂಚಿ ಮಲ್ತೊಂದು ಉಳ್ಳೇರು ಮೇರ್ಲ ಮೇರೆ ಕೋಟಿಪತಿ ಆಂಡಲ ಇನ್ನೀಗಲ ಅಶೋಕ್ ರಾಜ್ ಪನ್ನ ಉಡುಪಿದ ಅಲ್ಪ ಅಲ್ಪನೇ ಪಾಡ್ನಿಗೆ ಅಲ್ಪರ್ದು ಪಾಡ್ದು ಕೃಷ್ಣ ಮಠಕ್ಕೆ ಪೋದು ಅವಳು ನಲ್ತದ್ದು ಬರ್ಪಿನ ಒಂಜಿ ಸಂಪ್ರದಾಯ ಕಾರಣ ಪ್ರತಿ ವರ್ಷ ಆ ಧನ ಸಹಾಯ ಮಾತೇನ ಪಿಲಿತ ಒಂದೇಕ್ಲಾಗ ತಂಡೋಗ್ಲಾಗಲ ಮಲ್ಪೇರಿಗೆ ಮಸ್ತ್ ಅಂಚಂಡ ಒಂಜಿ ಕಲೆತ್ತ ಆರಾಧನೆ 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 ಕಲೆತ ಆರಾಧನೆ ಕಲೆತ್ತ ಆರಾಧನೆ ಹಾಂ ಇತ ನಮ್ಮ ಪಿಲಿ ಕಾರ್ಡ್ ಬೋಂಡ ಉದಯ ಬೋಂಡ್ ಒಂದು ಕೇನರ್ ಹೆಜ್ಜಿ ಅವು ಆರಾಧನೆ ಅವು ಪಿಲಿತ ತಾಕತ್ತು ಅವು ನಂಬಿಕೆ ತುಳು ಯಾರು ಪಿಲಿವೇಸ ಪಾಡ್ದು ದುಡ್ಡು ಸಂಗ್ರಹ ಕಮರ್ಷಿಯಲ್ ಮನಸ್ಸು ಉಲಯದ ಒಂಜಿ ಭಾವನೆ ಒಂಜಿ ಭಕ್ತಿ ಐಟು ತೋಜಿದು ಬರ್ಪುನ ಅಂಚಾದ ಪಿಲಿ ಕೇವಲ ವೇಷ ಪಾಡ್ದು ದುಡ್ಡು ಮಲ್ಪರೆಗೆ ಹತ್ತು ಮಲ್ಪಣಕ್ಕೆ ಒಂದೊಂಜಿ ಸಾಕ್ಷಿ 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 ಅಂಚಾದ ಮಲ್ಲ ಕುಲ್ಲ ಆಯ್ ಎತ್ತ ಕಾಸು ಎತ್ತರೆ ಬೋಡಾದ ಪಿಲಿ ಪಾಡು ನತ್ತು ಅವೇನೊಂಜಿ ಪ್ರಜ್ಞೆ ದೇವಿ ದೇವೇರ್ನ ಒಂಜಿ ಆರಾಧನೆದ ರೂಪಡ್ ಅವೇನು ಮಲ್ತೊಂದುಲ್ಲೆರ್ ದುಂಬು ಮಾತ ವೇಷ ಪಾಡ್ದಿನ್ನ ಐಟೆ ಮಾತೆರ್ಲ ವೇಷ ಪಾಡ್ದಿನ ಒಂಜಿ ರೀತಿದ ಪರಕೆ ಮತ್ತೆ ಈ ರೀತಿ ಒಂದೆಟ್ಟು ವಿಟ್ಲಪಿಂಡಿ ದಾನೆ ಅಥವಾ ಒಂದೇ ತಾನೆ ನವರಾತ್ರಿ ಪೂರ ಪಾಡಿನಂಚಿನ ಪಿಲಿತ ವೇಷ ದುಂಬು ಏರ್ ಪಾಡೊಂದಿತ್ತಾರೆ ಅಕುಲಿಂದಿ ಪ್ರಾಯ ಅದು ಪಿಲಿ ವೇಷ ಪಾಡಿನ ಸ್ಥಿತಿ ಇಜ್ಜೆ ಇಡಲ ಆ ಆನಿದ ದಿನ ತಾನಿ ಬತ್ತದು ಅವೇನು ನೆಲನು ಪುಡಾಡ್ದು ಮೋನೆಗೆ ಸಾಧ್ಯತನ್ನು ಒಂಜಿ ಬಣ್ಣನ ತೇತದು ಇನ್ನು ನಾಲ್ ಹೆಜ್ಜೆ ಪಾಡು ಆ ಊದು ಪಾಡಿನ ಸಮಯಡು ನಾಲ್ ಪೌಲನ್ನು ದೇತದ್ದು ಪೋಪುನ ಒಂಜಿ ಸಂಪ್ರದಾಯ ಇನಿಗ್ಲ ಉಂಡು ಮಸ್ತ್ ಪ್ರಾಯದಕುಲು ವೇಷ ಪಾಡುಜಿ ವೇಷ ಪಾಟನಲ್ಲಿ ಪರಗೆ ಆಪುಜಿ ಅಂಡ್ ಆ ಪೊರ್ತುಡು ಬತ್ತದ ಒಂಜಿ ಜನಕುಲೆಗ್ ಹುರಿದುಂಬ ಸಾವಿನ ಜವಣಿಯರಿಗೆ ಒಂಜಿ ಸಪೋರ್ಟ್ ಮಲ್ಪುಣ ಅತ್ ಯಾನ್ ಮಲ್ತಿನ ಕಲೆ ಒಂಜಿ ಒಂದೇಕ್ ಒಂಜಿ ಎನ್ನಲ ಒಂಜಿ ಒಂಜಿ ಸೇವೆದ ರೂಪಡು ಉಪ್ಪಡು ಬಡದು ಒಂಜಿ ಆ ಊರು ಪಾಡ್ನ ಬತ್ತದ ಒಂಜಿ ಪೌಲದ ಎತ್ತದ ಪೋಪಿನ ನಮ್ಮ ಒಂಜಿ ನಮ್ಮ ಅಡಿಗೆ ಬರ್ಕ ವೆಂಕಟೇಶ್ ಅಣ್ಣಗ್ ಆ ಪಿಲಿತ್ತ ಒಂಜಿ ವೇಷದ ಆ ಒಂಜಿ ಪ್ರೇರಣೆ ಒಲ್ತು ಬತ್ತಂಡು ಇರೆಗೆ ಎಂಚ ಬತ್ತಂಡು ದಾಯ ಬತ್ತಂಡು ಯಾನು ಸಾಧಾರಣ ಒಂಜಿ 4ನೇ 5ನೇ ಕ್ಲಾಸ್ ಉಡುಪುನಾಗ ಈ ಪಿಲಿ ವೇಷ ಪಾಡ್ನು ಪಣ್ಣ ಈ ಜಯಂತಕ್ಕೆ ಪಣ್ಲೆಕ್ಕನೆ ನಮ್ಮ ಪಿರಾವಡು ಪೋಂದಿತ್ತ ಪಿಲಿತ ವೇಷೋಡು ಮಲ್ಲ ವೇಷ ಪಣ್ಣಂದಂಡ ಎನ್ನ ಅಭಿಪ್ರಾಯ ಪಿಲಿತ ವೇಷ. ಆ ಪಿಲಿತ ವೇಷ ತೂಪಿನಲ್ಲ ಭಾರಿ ಒಂಜಿ ಪೊರ್ಲು, ಅಕುಲು ನಲಿಪುಣ, ಅಕ್ಲೆಗೊಂಜಿ ತಿಕ್ಕುಣ ಮರ್ಯಾದೆ, ಅಕ್ಲೆಗೊಂಜಿ ಗೌರವ ಸಮಾಜೋಡು. ಮಣದಾನಿ ಅಕುಲು ಪಿಲಿತ ಪೇಂಟ್ ದತ್ತು ಬನ್ನಾಗ ಇನ್ನೂ ಕೋಡದ ಮೆಲ್ಲ ಪಿಲಿ ಇನ್ನು ಮಾತ ನಂಗೆ ಆ ಎಲ್ಲಿಯ ಪಿರಾಯ್ಡ್ ಭಾರಿ ಮಲ್ಲ ಒಂಜಿ ಸಂಗತಿ ಆಕರ್ಷಣೆ ಇತ್ತಣ್ಣ. ಆ ಪೊರ್ತುಡು ಎಂಕಲ್ ನಾವು ಪಾವಂಜೇಡು ಇತ್ತಿನ ವೇದಿಕೆ ಪಣ್ಣದಂಡ ಅನಂತರಾಜರ್ನ ಇಲ್ಲಾಡು ಮೊಸರು ಕೊಡಿಗೆಗೆ ಪೋಪಿನಂದು. ಆ ಪೊರ್ತುಡು ಎಂಕ್ಲೆಗೆ ನಲಿಪ್ಪರೆ ಪತ್ತರೆ ಪರ ಗೊತ್ತು ಜಿ ಎಲ್ಲ ಪಂಡುಗೊರಲ್ಲ ಹೆಜ್ಜಿ ಒಂದು ಸಾಧಾರಣ ಹೆಚ್ಚು ಕಡಿಮೆ 80 79 80 ಕಥೆಯನ್ನು 80 ಪುರ ಕಲ್ಪಾವನ ಪತ್ತನ ಪ್ರಶ್ನೆ ಇಜ್ಜಿ ಈರಪ್ಪ ಜೋಕುಲು ಜೋಕುಲು. ಆ ಪೊರ್ತುಡು ಯಾನ್ ಮರಕಾರ ಗಟ್ಟಿಯ ಮರಕಾರ ಅಂದನ್ನ ನಡ್ತೊಂದು ಸೀದ ಪೋರೆ ಅಂದು ಮರಕಾರ ಕಲ್ತೆ ಮರಕಾರ ಪೂರ ನಲ್ತದ್ದು ಮರಕಾರ ಸೀದ ನಡ್ತೊಂದು ಪೋಂದಿತ್ತೆ ನಿರೊಂದಿತ್ತೀರಿ ಇಲ್ಲಡ ಅಮ್ಮೆರ್ನಾಕುಲು ಪೂರ ಒಡಿ ಪೈಕ ಕೈಕಾರ ಪೊಲ್ತು ಬಾಡೋ ನೋಣ ಕೈ ಪೊಲ್ತೋ ನೋಣ ದಾದನ ಅಂಚನನ್ ಅಂಡ್ ಆ ಪೊರ್ತುಡು ಈ ಗಮ್ಮತಾಂಡು ಗೌಜಿಯಾನ್ 3 ವರ್ಷ ಮರಕಾರ ಆಯ್ಬೇಕು ಅಣ್ಣಂತರಾಜರೇ ಪೋತು ನಮಸ್ಕಾರ ಮಲ್ತೆಯನ್ ದೊಡ್ಡಪ್ಪ ಎನ್ನ ನೇಲ ಮೇರಾರು ನೇಲ ಮೇರ ಎನ್ನ ಈ ಯಾವು ಎನ್ನ ಪರಕೆಲ ಮುಗಿಂಡ ಆರ್ಲೆತ್ತದು ಕುಲ್ಲಾದ ಬಂಡೇರು ಈ ಏಪಾಗಲ ಒಂದೊಂಜಿ ಭಾರಿ ಮಲ್ಲ ಕಲೆ ಸುರು ಮಲ್ತದಾತುಂಡು ನನ್ನ ಕೈಕಾರ ಗಟ್ಟಿ ಇಪ್ಪುನ ಮುಟ್ಟ ದೇವರ ಕೈಕಾರ ಕಟ್ಟಿ ಸುಖ ಕೊರ್ನ ಮುಟ್ಟ ಈ ಪಾಡೋಡು ಆಯ್ದ ಬೊಕ್ಕದಾದ ಮಣ್ಣ ಗೀರ್ ಪಂಡ್ಲೆಕ್ಕನೆ ಕಲೀಪ ಸಾಹೇಬ್ ಪನ್ಪಿನಾರು ಆ ಸುಮಾರು ಆರು ಭಾರಿ ಏಡಾಕಿದಿನಾರು ಭಾರಿ ಒಂಜಿ ತಾಲೀಮು ಭಾರಿ ಪಿಲಿತ ಒಂದು ಬಗ್ಗೆ ಗೊತ್ತಿತ್ತಿನಾರು ಇಡೀ ಅಲ್ಪಪುರ ನಮ್ಮ ಅಲ್ಪಪುರ ಮಾತಾ ಸರಿ ಇಲ್ಲಿ ಏಡು ಹಾಕಿದಿನದ ವಿಷಯ ಬೊಕ್ಕ ಪಾತೆರ್ಗ ಲೆಪ್ಪುಂಡು. Hello hello hello. ಈ ಊದು ದೀಪನ ಕ್ರಮ ಉಂಟತೆ ಅವು ದುಮ್ಮು ನಮ್ಮ ಓಲ್ಲ ಗೊತ್ತಾ ಒಂದು ಇಚ್ಚಾಂಡ್ ಅಕ್ಲೆ ಸಂಬಂಧಿಸಿನ ಮಾತ ಮಂತದ್ದು ದೇವಸ್ಥಾನ ಎಂಚಿನ ಎಲ್ಲಿಯ ರೀತಿಯಲ್ಲಿ ನಡ್ಕೊಂಡು ಮುಗಿತು ಭಾರಿ ಮಲ್ಲ ಕಾರ್ಯಕ್ರಮ ಇತ್ತೆ ದಾದ ಗೊತ್ತುಂಡೆ ಇತ್ತೆ ಮದಿಮೇಡ್ ಜಾಸ್ತಿ ನಮ್ಮ ಮದುವೆಗೆ ಖರ್ಚು ಆಪುಂಡು ಅಂಚೆನೆ ಪಿಲಿಡ್ದು ಜಾಸ್ತಿ ದುಮ್ಮು ನಾನು ಊದು ಖರ್ಚು ಆಪುಂಡು ಪಂಡ ಐಕ್ ಜಾಸ್ತಿ ಆಸೆ ಜನ ಸೇರುವೇವೆ ಅವು ದಾಯಿಗಂದು ಪಂಡದ ಬಾರಿ ಒಂಜಿ ಚಿಂತನೆಗೆ ಈಡಾಪುನ ಒಂಜಿ ಒಂಜಿ ಅವು ಕಾರ್ಯ ಒಂದುಂಡು ಐತ ಬಗ್ಗೆ ಒಂಜಿ ಹಿರಿಯ ನಿಕ್ಕಲ್ ಒಂಜಿ ಅಡ್ವೈಸ್ ಮಲ್ಪೊಡು ಅಕ್ಲೆ ಇತ್ತದ ಜವನೆಗೆ ಅವು ತಪ್ಪತ್ತು ದಾಯಗ್ ಬನ್ನಾಗ ನಿಜವಾದ ಅವು ಆಡಂಬರ ಅಂದ್ ಪನರ ಆಪುಜಿ ಅವು ಐತ ಒಂಜಿ ಆ ಧಾರ್ಮಿಕ ವಿಧಿ ಅವು ಆ ವೇಷದ ಧಾರ್ಮಿಕ ವಿಧಿ ಇತ್ತ ಇರು ದೈವಾರಾಧನೆ ಎಣ್ಣೆ ಬುಡ್ಲಿ ಉಂಟು ಇನ್ನಿತ್ತ ದೈವಾರಾಧನೆ ಎಣ್ಣೆ ಬುಲ್ಲೆ ತುಲೆ ಮಂಡೆಗೆ ಹಾಕೊಂಡು ವಿಚಿತ್ರ ವಿಚಿತ್ರ ಅದು ಆ ಪೂವರಿ ದಕ್ಕಂದನೇ ದರ್ಶನ ಬರ್ಪುಣಾನೆ ಒಂಜಿ ಮಲ್ಲ ಪ್ರಶ್ನೆ ಆಯ್ತು. ಪೂವರಿ ದಕ್ಕಂದೆ ಆಗಿ ದರ್ಶನ ಇಂಚ ಬರ್ಪುಂಡು ಇಂಚಿನ ಪ್ರಶ್ನೆ ಸಾಮಾನ್ಯವಾದ ಇನ್ನು ಪಿಲಿವೇಶಡ್ದು ಊದುದಾನಿ ಜಾಸ್ತಿ ಇತ್ತು ಅಂಡ ಇನ್ನು ಮದುಮೆಡ್ದು ಮದುವೆಗೆ ಜಾಸ್ತಿ ಇತ್ತು ಅಂಡ ಜನ ಪ್ರಶ್ನೆ ಮಾಡಿದರೆ ಈಗ ಅತ್ತ ಯಾಂದಾದ ಪನ್ಪಿನ ಪನ್ನಾಗ ಊರು ದೀಪಿ ನಾವು ಆ ಪಿಲಿತ ವೇಷದ ಆರಂಭದ ಒಂಜಿ ಪ್ರಾರ್ಥನೆದ ವಿಧಿ ವಿಧಿ ಅವು ಬೋಡೆ ಆಡಂಬರ ಬುಡ್ಚಿ ಆಡಂಬರ ಬುಡ್ಚಿ ಇನ್ನೀಗ ಮೇಲ್ ಪಂಡ ಆರು ಪಂಡ್ಲೆಕ್ಕನೆ ಒಂಜಿ ಊದು ಪಂಡಂದಾಂಡ ಒಂಜಿ ಭಾರಿ ಮಲ್ಲ ಒಂಜಿ ಅಲ್ಪ ಒಂಜಿ ಸಮಾರಂಭ ಆ ಸಮಾರಂಭಡು ಭಾರಿ ಮಲ್ಲ ಸಮಾರಂಭ ಮಸ್ತ್ ಗೆಸ್ಟ್ ನಾಕ್ಲೆನ್ ಲೆಪ್ಪುಣು ಮಲ್ಪುಣು ಮಾತ ಮಲ್ಲ ಅವು ಮಾತ ಅಗತ್ಯ ಇಜ್ಜಿ ಊದು ಪಾಡ್ನು ಗೊತ್ತಾವೊಂದಿತ್ತು ದುಂಬು ಈ ಎಂಕಲ್ ಪೂರ ಊದು ಕಾಂಟೆನೆ ಪಾಡ್ನು ಬೈಯಡು ಉಂದಾಪಿನಿ ಜಲಕಾಪಿನಿ ಅಥವಾ ಊದು ಪಾಡ್ನು ದುಮ್ನಾನಿ ಪಾಡ್ನು ಈ ಪೂರ ಪೋಪಿನಾಕ್ಲು ಅಂದ ಈ ಮೆರವಣಿಗೆಗೆ ಶಾರದನೆಗೆ ನೆಕ್ ಮತ್ತು ದುಂಬುರ್ದು ಇಂಚಿ ಕಟ್ಟುಂಡು ಮಂಗಳದೇವಿ ಕೆಲವು ಅಕಲ್ನ ಮತ್ತೆ ಎಂಜ ಪಂಡ ಊದು ಪಾಡ್ನು ಪಂಡ ದುಮ್ನಾನಿ ರಾತ್ರಿ ಪಾಡ್ದು ಪಂಡ ಇರಂಜಿ ಕಡೆ ಬಂಡೇರು ಭಾರತೀರ ಭಾರತ ಜೆಪ್ಪುಣು ಭಾರತ ರೇಟ್ ಪೇಂಟ್ ಬಾರ್ದು ಜೆಪ್ಪುನು ರಾತ್ರಿ ಅವು ದಾದ ಪಂಡ ವೆಂಕಟೇಶಣ್ಣ ದುಂಬು ಇತ್ತೆ ಯಾನ್ ಕಿಂಜಪ್ಪುನಾಗ ಎಂಗ್ ಹಿರಿಯರ್ ಪನ್ಪಿನಕ್ಕೆ ಎಂದೆ ಆಯೇ ಮಾರ್ನೆಮ್ಮಿದ ಸುರುತ್ತಾನಿ ಪಾಡಿನ ಬಣ್ಣ ದೆಪ್ಪುನು ಬೊಕ್ಕ ಅಕೇರಿಗೆ ಅಕೇರಿಗೆ ಅವು ಒಡೆ ಮುಟ್ಟ ಬಣ್ಣಗ ಲಕದು ಪೋದು ಐದು ಬೊಕ್ಕ ಟಚ್ ಅಪ್ ಮಲ್ಪಂದೆ ಅವು ಆಯಗ್ ಜಾಲೆ ಬರೊಂದು ಅವು ಇನಿತ ಬಣ್ಣ ಆಡೊಂತಿನ ಬಣ್ಣ ಅಪಗ ಮೇಯ್ತ ರೋಮಗೀಸುನು ಚುಮ್ಮನೆ ಕಲತ್ತದ ಪಾಡ ಅಪಗ ಬಾರಿ ಆನಿದ ಬಂಗ ಇಂಚಿನೆ ಇನಿ ಇನಿ ಪಿಲಿಕುಲ್ ಪೂರ ಮುಟ್ಟು ಪಾಡೊಂದು ಪೋಪಿನತ್ತ ಮುಟ್ಟು ಪಾಡೊಂದು ಪೋಪಿನಿ ಅಪಗ ಅಂಚತ್ತ ಅಕುಲು ನಲಿಪರೆ ಪೋನಾಗ ಕಂಡದ ಪುನಿ ಆಡು ಮಾರ್ಗ ಆಡು ಮುಳ್ಳುದ ಬಲ್ಲೆ ಆವಡು ಪಿಲಿ ಪಿಲಿ ಐಟ್ ನಲಿತೊಂದೇ ಪೋಂದುತ್ತುನು ಬಜಿ ಕಾರ್ಡ್ ಪೋಂದು ಬಜಿ ಕಾರ್ಡ್ ಪೋಂದು ರಾತ್ರೆ ಅಕಲೆಗೆ ತಿನರೆ ಉನರೆ ಏತು ಬಂಗ ಬನ್ನಾಗ ಬಣ್ಣ ದೆಪ್ಪಂದೇನೆ ಅಕಲು ಇತ್ತೀನಿ ಬಾರೆದೆರೆಟ್ಟು ದಾಯ ಜೆಪ್ಪುನು ಕೆಂಡ ಆತುಲ ಉರಿ ಬರ್ಪುಣವು ಆತು ಜಾಲೆ ಬರ್ಪುಣು ಐಕ್ ಬೋಡಾದ ಬಾರೆದೆರೆಟ್ಟು ಜೆಪ್ಪುನು ಅಕಲು ಮಂದಿರೆಟ್ಟಿ ಜೆಪ್ಪರಪ್ಪಣ ಅಂಚ ಆ ದುಂಬುದ ಕಾಲದ ಆ ಪಿಲಿತ್ತಾವಡು ವೇಷಲ್ನ ಬಂಗ ಆವಡು ಐತ ಒಂಜಿ ವಿಂದೆ ಬೇತೆ ಬೊಕ್ಕ ಬೊಕ್ಕ ದಾದಾಣ ಪಣ್ಣಾಗ ಇತ್ತೆಲ ಕೆಲವು ವೇಷಡು ದೇವರನ ಪುರ ವೇಷ ಪಾಡ್ದು ಅತ್ತಂಡ ಬಣ್ಣದ ವೇಷ ಪಾಡ್ದು ಇಲ್ಲಿಲ್ಲಿ ಪೋಪಿನ ಅಂಗಡಿ ಅಂಗಡಿ ಪೋಪಿನ ಅಲ್ಪ ಅಕಲ್ನ ವೇಷ ಈ ಪೊಣ್ಣು ವೇಷ ಪುರ ಪಾಡ್ದು ಒಂದಾಪಿನ ಐಟ್ ಕೆಲವು ಕಡೆಟ್ ದಾದಾಪುಂಡು ಅಕುಲು ಆ ಪರೊಂದು ಪೂರ ಬೊಕ್ಕ ಬೀಡಿ ವೈಪುನು ಅಂಚಿನ ಪೂರ ಮಲ್ತಿ ಸಾತಿಗೆ ದಾದಾಪುಂಡು ಈ ಪುರಾಣದ ಕತೆತ್ತ ವೇಷಲೇನು ಪಾಡ್ದು ಅಂಚ ಮಲ್ತೇರಿಂದಾಂಡ ಅವು ಒಂಜಿ ರೀತಿದ ನಮ್ಮ ಪರಂಪರೆಗೆ ವಿರೋಧ ಆಪುಂಡು. ಅಪಗ ಒಂಚೂರು ಜನಕುಲಿಗೆ ನಾಚಿಗೆ ಆಪುಂಡು, ಮರ್ಯಾದೆ ಪೋಪಿನ ಮಂಡಾವೆ ಇತ್ತೆ ಪಿಲಿತ ಮರ್ಯಾದೆ ಪೋಪಿನ್ಲ ಆ ಪಿಲಿ ಐತ ಪ್ರಕಾರ ಇತ್ತಿಂಡ ಮಾತ್ರ ಪಿಲಿ ವೇಷ ಪಾಡ್ದಿನಯೇ ಆಯ ಅಂಚ ತತ್ತು ನಡತೆ ಅಂದಾಂಡ ಐತ ನಿಜವಾದ ಧಾರ್ಮಿಕ ಪರ್ದು ಬೂರಿಯಡ ಎಂಚಾಪುಂಡು. ಅವು ಪಿಲಿತ ಮರ್ಯಾದೆ ಪೋಪಿನ ನಮ್ಮ ಧರ್ಮದ ಮರ್ಯಾದೆ, ಧರ್ಮಕ್ಕೆ ಚ್ಯುತಿ ಬರ್ಪುಂಡು. ಪಿಲಿತ ಮರ್ಯಾದೆ ಪೋಂಡ ಧರ್ಮದ ಮರ್ಯಾದೆ ಪೋಯ್ಲಕ, ಭೂತದ ಮರ್ಯಾದೆ ಪೋಂಡ ಧರ್ಮದ ಮರ್ಯಾದೆ ಪೋಯ್ಲಕ, ದೇವರನ ಮರ್ಯಾದೆ ಪೋಂಡ ಧರ್ಮದ ಪೋಯ್ಲಕ, ಅವ್ರ ಅಡ್ಡಲ ಒಂಜೇ ಅತೆ ಅಂಚ ದುಂಬು ಪುರ ಪಿಲಿ ಪುರ ಇಲ್ಲಿ ಇಲ್ಲಿ ಬರೋಂದ್ರಿ ಇಲ್ಲಿ ಇಲ್ಲಿ ಬರೋ ಮತ್ತೆ ಇಲ್ಲಿ ಇಲ್ಲಿ ದುಂಬು ಎಂಕಲ್ನ ಕಾಲೋಡು ಎಂಕಲ್ನ ಕಾಲೋಡು ಎಂಕ್ ಸರಿ ಗೊತ್ತುಂಡು. ಆ ಕಲಿಪ್ಪ ಸಾಯ್ಬೇರೆ ಆರ್ನ ಒಂಜಿ ಪಿಲಿ ಬತ್ತನಂದಾಂಡ ಅಪಗ ಮಲ್ಲ ಕಾಸು ಪಂಡ 5 ರೂಪಾಯಿ, 5 ರೂಪಾಯಿ 5 ರೂಪಾಯಿ ಪಂಡ ಮಲ್ಲ ಕಾಸು ಇತ್ತದಾವು 5 ಹಿಡ್ದಲ ಮಲ್ಲೆ ಅಂಚ 5 ರೂಪಾಯಿ ಕೊರೊಂದಿತ್ತಿನ ಗೊತ್ತುಂಡು ಇಲ್ಲಾಡು ಅತ್ತಡ ಆ ಅವು ಬತ್ತನಂದಾಂಡ ನಮ್ಮ ಬಾಕಿಲ್ ಬಾರ್ದು ಬರ ಕುಲ್ಲಾರೆ ಅವು ಬತ್ತಂಡ ಐಕೊಂಜಿ ಮರ್ಯಾದೆ ಕೊರೋಡಿ ಪಿಲಿತ ಪಿಲಿತ ವೇಷ ಪಂಡ ಬಾರಿ ಮಲ್ಲ ಮರ್ಯಾದೆ ಇತ್ತದ ಖರ್ಚು 5,000 ಕೊರೊಂಡಲ್ಲ ಓಲ್ಲ ಯಾವ್ದು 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 ಇತ್ತ ಇತ್ತ ಒಂಜಿ ಪಿಲಿತ ವೇಷ ಪಿಲಿ ಟೆಂಪೋಡ್ ಬರ್ಪುಂಡು. ಇದು ಒಂದೇ ಟೆಂಪೋ ಟ್ಯಾಬ್ಲೋನೆ.